ಗೈಸ್ ದೈತನು ಬೂರಂತುಂಡು ಮುಳು ದೈತನು ತೋಜುಂಡು ನೀಲಿ ನೀಲಿ ಕಲರ್ ಇಟ್ಟು ತೋಜುಂಡು ಎನ್ ಗಿಟ್ಟ ಪೋತು ತೂಪೆ ದಾದ ಒಂದು ಒಂದು ಪಾತ್ರ ಮಾರನಕ್ಲು ಬತ್ತಿತ್ತೇರಾಂಡ್ ಎಕ್ಕಟ್ಟು ಎಂತು ಈಜಿ ಎನ್ ಇಲ್ಲಡ್ತು ಉಲಾಯಿತ್ತೆ ಕುಲಂತು ಅಕ್ಲು ನಾವು ಒಂದು ಮೂಜಿ ಪಾತ್ರದ ಮುಚ್ಚೆಲು ಒಂದು ಮೂಜಿ ಪಾತ್ರದ ಮುಚ್ಚೆಲು ಬೂರ್ತುಂಡು ಅಕ್ಲಿಗೆ ಗೊತ್ತಾಯ್ಜಿ ಅದಿಪ್ಪುಡು ಪೋವನಾಗ ಅಂಚಿ ದಾಲ ಇಜ್ಜಿ ನಾನು ಒಕ್ಕ ವಾಪಸ್ ನಾಡೊಂದು ಬತ್ತಿರಂದಾಕ್ಲೆ ಕೊರ್ಕ ಗಾಯ್ಸ್ ಅಂದೆ ಮುಚ್ಚಲ ತೊಲ್ಲೆ ಮೂಜಿ ಮುಂದೆ ಒಂಜಿ ಎರಡು ಮೂಜಿ ಮುಚ್ಚಲ ಇಂದು ಮೋಸ್ಟ್ಲಿ ಇಂದು ತರಕಾರಿ ಪೂರ ಪಾರ್ಟಿನ ಬಾಕ್ಸ್ ತ ಮುಚ್ಚಲ ಹತ್ತಿತ್ತು ಕಟ್ ಒಂದು ಜನ ಬತ್ತಿತ್ತೇರಾಂಡ್ ಮಾರ್ನ ಜನ ಆ ಜನ ಬೂರ್ ನಾವು ಗೊತ್ತಾಯಿ ಜಾತಿ ಬೂಡು ಬೈಕ್ಟ್ ಫುಲ್ ಇತ್ತು ಐಟಮ್ ಪೂರ ಏನು ಸರಿತ್ತು ಈಜಿ ಏನು ಸೀದ ಪೋಯೇನು ಹಚ್ಚಿ ವಾಪಸ್ ಬತ್ತೇರಂಟ ಕೊರ್ಕಾಕ್ಲಿಗೆ ಅತ್ತಂಟ ಇಪ್ಪಡು ಮುಲೆ ಏನಿಲ್ಲಲ್ಲಿ ದೀಡು ಅನ್ಪೆ ಇನ್ನು ಯಾನ್ ಇಲ್ಲಲ್ಲಂತ ಫ್ರೀ ಇತ್ತೆ ಅಂಚದು ಅಂತೆ ತೋಟಕ್ಕೆ ಹೋತು ಅಂತ ಬೇಲೆ ಮಾತೆ ತುಳಿಂಕ್ಲೈತೆ ಬರ್ಸ ಬತ್ತುಂಡು ಮುಲೆ ಬತ್ತುತ್ತು ಪಿರಿ ಪಿರಿ ಬತ್ತುತ್ತು ಪೋವೊಂದುಂಡು ಜೋರು ಬತ್ತಿಜಿ ಪಿರಿ ಪಿರಿ ಬತ್ತು ಪೋವೊಂದುಂಡು ಅಂಚ ಎಂಕೊಂಜಿ ತೋಟಕ್ಕೆ ಪೋಯಿನೈಟ್ ಒಂಜಿ ಅನಾನಸ್ ತಿಕ್ಕುಂಡು ತುಲೆ ಅವು ಒಂದು ದಾನೆ ಇಂಚ ಒಂದು ಪೂರ ಜಿಂಗಿರಿ ಆತುಂಡು ಇಂದೆ ಇಂದೆನ್ನ ಅತ್ತಂಡ ಇಂದೆನ ಅಂಚನೆ ಲಾಯ್ಕ್ ಬರ್ಪುಂಡು ಚಿರಿ ಪೂರ ನೆಕ್ಕಂದು ಜುಂಗಿರಿ ಆತು ಬತ್ತುಂಡು ಇಂದು ಥರ ಇಂಚ ಇತ್ತಂಟ ದೈ ಇಂದೇನು ಕೊಡಿಪೇರ ದಿಯರ ಆಪುಜಿ ಜುಂಗಿರಿ ಅಂದೆ ಪರಂದು ತಂಡತ್ತಲ್ಲ ಮಂಜಲ ಆತಂಡು ಇಂಚ ಚೂರು ಮಂಜಲ ಅಂಟ ಯಾವುಂಡು ಎಂಕ್ಲಿಗೆ ಕೊಯ್ತು ದಿಂಟ ಅವು ಫುಲ್ ಮಂಜಲ ಆಪುಂಡು ಅತ್ತಂಟ ದೈತಾಂಡ ಎಲಿ ಪೆರ್ಗುಡೆ ಮಿನಿ ಇನ್ನು ಪರಂಕತ್ತು ಹೊಟ್ಟೆ ಮಾತು ತಿನ್ಪುಂಡು ತಿಂದಂಟ ಬುಕ್ಕ ಇಂಕಲ ತಿನ್ನಿಯರ ಬಲ್ಲಿ ಇನ್ನು ರಡ್ಡು ತಿಕ್ಕುತ್ತುಂಡು ಇನ್ನು ಒಂಜೇನು ಪತ ಮತ್ತೆ ನಾನು ಒಂಜೇನು ಪೋತು ಪತ ಹಾರ್ಪೆ ಇನ್ನೊಂತೆ ಕೆಲಸ ಮಾಡ್ತೇನೆ ತೋಟೋಡು ಅಂಟ ಫ್ರೀ ಇತ್ತೇನು ಅಂಚ ಬುಕ್ಕಂದೆ ಮುರಾಣಿ ಒಂಜಿ ಇಲ್ಲಿಯ ಗಾಳಿ ಬತ್ತನಾತಿ ಬರ್ಸದಲ್ಲ ಬತ್ತಿಜಿ ಇಲ್ಲಿಯ ಗಾಳಿಗೆ ಒಂಜಿ ಮರ ಪೊಲಿತು ಬಿಡ್ತುಂಡು ಪೆಲ್ತ ಮರ ಅಟ್ ಸುಮಾರು ಪೆಲಕಾಯಿ ಪೂರ ರಟ್ಟುತ್ತುಂಡು ತೋಟೋಟಿ ಫುಲ್ಲು ರಟ್ಟುತ್ತುಂಡು ಒಂಜಿ ಏಳು ಎನ್ಮ ಪೆಲಕಾಯಿ ಇನ್ನು ಪೂರ ಪತಂಪೋಡು ಇಂಕಿತ್ತು ಪತಂಪೋತು ಇನ್ನು ಇಲ್ಲಲ್ಲಿ ರಾಶಿ ಬಾಡುಡು ಇನ್ನು ಪೆತ್ತಾಗ ಇನ್ನು ಬೈಪತ್ತು ಕೊರಡಾತೆ ಚೂರು ಚೂರೆ ತಂಡ ಬೇತೆ ದಾದ ಅನ್ಪಣ ಆತು ಪೆಲಕಾಯಿನ ತಂಟ ದಕ್ಕೊಡಾತೆ ಎಂಚಿ ಪೆಲಕಾಯಿ ಪೂರ ಅಂಚ ಕುರಿತು ಬೂರು ಹೊಂದಿತ್ತಂತ ನಾನು ಪೆತ್ತಲು ಪೂರ ಬತ್ತು 100 ರೂಪಾಯಿ ಅಂಚಲಿಗೆ ಅಂಚ ಒಂದು ಪೊಳಿದು ಬೂರ್ತುಂಡು ಬುಕ್ಕಲ್ಲ ಉಂಡೈಟು ನಾನೆಲ್ಲ ಒಂಜಿ ರಡ್ಡು ಮೂಜಿ ಪೆಲಕಾಯಿ ನೇಲೊಂತುಂಡೈಟ್ ಓಲೆ ಎನಿತೆ ಕಡ್ಪೋಡು ಸಪ್ಪನ್ನು ಕೊಂಡು ತೆಂಕಿ ಏಡಿಗೆ ಪಾಡ್ಯಾರಪ್ಪುಂಡು ಸಪ್ಪು ಏಡಿಲ್ಲ ಆಯ್ಕೆ ತಿನ್ಪ ಪೆಲತ್ತ ಸಪ್ಪು ಅಂದಂಟ ಏಡ್ಲಿಗೆ ಭಾರಿ ಇಷ್ಟ ಅಂಚಂದೆ ಈ ಮರತ ಗೆಲ್ಲು ರಟ್ಟುತ್ತು ಮುಳು ರಟ್ಟುತ್ತು ಬತ್ತು ಮುಳು ಇಂಚ ತಿಕ್ಕೊಂತುಂಡು ಮರ ಗೆಲ್ಲು ತಾರಿಟ್ಟು ತಿಕ್ಕೊಂತುಂಡು ಬೊಕ್ಕ ಮೂಲಂತೆ ಕೊಕ್ಕತ ಗೆಲ್ಲು ನೇನು ಕಟ್ತದಿರ್ತೆ ಅವು ಕೊಕ್ಕೊಟ್ಟು ಬರ್ಪುಂಡೈತೆ ಎಕ್ಸ್ಟ್ರಾ ಗೆಲ್ಲು ಐನಂತ ಕಟ್ತದಿರ್ತೆ ಏನಿಟ್ಟು ಪಾತ ಹೋಯ್ ಅಂಕಲ್ಲ ಇಲ್ಲೇ ಗೆಲ್ಲು ಇನ್ನು ಪೂರ ಕಲೆಕ್ಟ್ ಮಾಡ್ತಿದ್ದು ಪೂರ ಪತಂದು ಪೋಯಿ ಕಿದೆಕ್ಕು ಇಂಕ್ಲೆಗ್ ಗೊಬ್ಬರ ಹಾಪುಂಡು ಕಿದೆಕ್ಕು ಬೊಕ್ಕ ಎನ್ನ ವಾಯ್ಸ್ ಕೇನುಜಿ ಇಂದು ಮಾತ ಪಂಡೊಂದುಳ್ಳೇರು ಅಂಚೆ ಏನು ಇತ್ತೆ ವ್ಲಾಗ್ ಮಾಡ್ತಂತುಲ್ಲ ಏನ ಬಜ್ಜಿ ಎನ್ನ ಮೊಬೈಲ್ಟೇ ವ್ಲಾಗ್ ಮಾಡ್ಪುನ ಬೊಕ್ಕ ಮೊಬೈಲ್ ಏತ್ ಕ್ಯಾಮರಾ ಕ್ಲಾರಿಟಿ ಉಂಡು ಆತೆ ಕ್ಲಾರಿಟಿ ಕೊರ್ಪುನ ಏನು ಐನ್ನೇ ಏನು ಹೈ ಕ್ವಾಲಿಟಿನ ಕೊರ್ತು ಅಪ್ಲೋಡ್ ಮಾಡ್ಪುನ ಅಂಚೆ ಏನ ವಾಯ್ಸ್ ಕೇನುಜಿಂದು ಪಂಡೊಂದುಳ್ಳೇರು ನನ್ನ ಫ್ರೆಂಡ್ಸ್ನಕ್ಲು ಪೂರ ನಿನ್ನ ವಾಯ್ಸ್ ಅಂತ ಕೇನುಜಿಂದು ದುಂಬೆ ಇಂಕ ವಾಯ್ಸ್ ಇಜ್ಜಿ ಒಂತೆ ವಾಯ್ಸ್ ಉಳ್ಳಾಯ್ನ ಜಾಸ್ತಿ ಗಟ್ಟಿ ಪಾತಿರೋಡು ಏನು ಗಟ್ಟಿ ಪಾತಿರಂಡ ಮಾತ್ರ ಏನು ಲಾಯ್ಕ್ ವಾಯ್ಸ್ ಕೇಂಡು ಇಂಕ್ ನಿಕ್ಲೆಗ್ ಪೂರ ಕೇನ್ಬು ವೀಡಿಯೋ ಮನ್ಪುನಾಗ ಅಂಚೆ ಬುಕ್ಕ ಏನು ದಾಲ ಎನ್ನ ಮೈಕದಲ ಏನು ದೆತ್ತೊಂತುಜಿ ಏನು ನೆಕ್ಸ್ಟ್ ಎಂಡೆಟ್ ಇಂಪ್ರೂವ್ಮೆಂಟ್ ಆಂಡಂದಂటే ಏನು ಮೈಕ ಪೂರ ದೆತ್ತೊಂತು ನಿಕ್ಲೆಗ್ ಪಗ ಲಾಯ್ಕ್ ಶೋಕು ಕೇಂಡತ್ತೆ ನಿಕ್ಲೆ ಪಾತೆರ್ನ ಪೂರ ಅಂಚೆ ಇತ್ತೆ ಏನು ಖಾಲಿ ಮೊಬೈಲ್ ಸ್ಪೀಕರ್ ಏತ್ ಕೆಪಾಸಿಟಿ ಉಂಡೋ ಆತಿ ಕೆಪಾಸಿಟಿ ಇದು ಏನು ಇಂದು ವ್ಲಾಗ್ ಮಾತ ಅಂಚನೆ ಪಾಡ್ನ
ಲೈಕ್ ಮಾಡತ್ತೆ ಇಂಕ್ ಜಾಸ್ತಿ ಮೈಕ ಪೂರ ಇತ್ತಂಡ ಲಾಯ್ಕ್ ವಾಯ್ಸ್ ಕ್ಲಿಯರ್ಗೆ ಇಂಡತಿ ನೆಡ ಉಪುರ ದಾಲೆಜ್ಜೆ ನೆಡ ವಾಯ್ಸ್ ಎನ್ನ ಏತು ವಾಯ್ಸ್ ಉಂಡೋ ಆತೆಟೆ ಕ್ಯಾಮರತ ಸ್ಪೀಕರ್ ಏತು ದೆತೊಂಡು ಆತೆ ದೆತೊಂದು ಐಟೆ ನಿಕ್ಲಿಕ್ಕೆ ಅಂಚಾದೊಂಜಿ ಕೇರ್ನ ಒಂಚೂರು ಕಮ್ಮಿ ಇಪ್ಪು ನಾನು ಏನು ನೆಕ್ಸ್ಟ್ ನೆಟ್ ಇಂಪ್ರೂವ್ಮೆಂಟ್ ಆಂಡಂದಂಟ ನಿಕ್ಲೆಗ್ ಏನು ಒಂದು ಮೈಕಟ್ಟು ಪೂರ ದೆತೊಂದು ಏನು ಪಾತಿರ್ತೆ ವಾಯ್ಸ್ ಕ್ಲಿಯರ್ ಆಪುಂಡತಿ ಇಂಕಲ್ನ ಕುಂಡೆ ಮೂಲುಲ್ಲೆ ಮೇವೊಂತು ಇಂದೆ ಮುಳ್ಳು ಮೇಪುನ ಇಂಕಲ್ನ ಬರೆತ ಬಲ್ಲನು ಪೂರ ತಿಂತೇಂಬಿ ಲಾಯ್ಕಿತ್ತಂಡ ಬರೆತ ಬಲ್ಲು ಅಯ್ನ ಪೂರ ಚಿಂತೆ ಆಯ್ನ ಇಂಚನೆ ತೋಟೋಡು ಬುಡ್ಪಿನಿ ಮೇರ ಅಯ್ಯ ಮೇವೊಂತಿಪ್ಪ ಆಯ್ನ ಬಂಜಿನ ಜಿಂಜಾವಡನಂತೂ ಬುಡ್ಪಿನಿ ಕಾಯನ ಅಪ್ಪೆ ಸೀದ ಗುಡ್ಡೆಗೆ ಪೋಪಲು ಮೇತು ಬಣ್ಣಾಗ ಬಯ್ಯ ಆಪುಂಡು ನಾನು ಪೇರ್ ದೆಪ್ಪೆರ ಅನ್ನಾಗ ಬರುವಲ್ಲ ಏನಪ್ಪೆ